ಹಾಯ್ ಯಾನ್ ಮಲ್ಲಿಕಾ ಯಾನಿನಿ ನಿಗಳಿಗೆ ಪೂಂಬೆದ ಸುಕ್ಕ ಇಂಚ ಮಲ್ಪುನ್ ಬಂದು ತೋಜಾವೆ ಐಕ್ಯಾನ್ ಈತ್ ಮಲ್ಲ ಪೂಂಬೆಗೆ ತಂದೆ ಒಂದು ಪೂಂಬೆದ ಮಿತ್ತದ ಚೂಲಿ ಪೂರ ಗೆಪ್ಪರುಂಡು ಗಟ್ಟಿ ತಿನ ಚೂಲಿ ನಿಂಚ ಪೂರ ಗೆಪ್ಪೋಡು ಮಸ್ತ್ ಲತ್ತಿ ತಿನೇನು ಮಾತ್ರ ಮೂರುಡು ನಮ್ಮ ಏನು ನೀನು ಮೂರ್ದಿಗೆ ತಂವೆ ಇಂಚ ಮೂರ್ದಿಗೆ ತಂದೆ ಸಣ್ಣ ಮೂರ್ದಿಗೆ ತಂದೆ ಯಾನ್ ಕೈಗೆ ಎಣ್ಣೆ ಪೂಜಿದು ಮೂಡ್ದೆ ಆಂಡಲ ಕಣ್ಣೀರು ಮಸ್ತ್ ಪತ್ತುಂಡು ಕೈ ಒಂತೆ ನರ ಕಾಪುಂಡು ಬಾಯಿಗೆ ಮಾತ್ರ ಮಸ್ತ್ ರುಚಿ ಆಪುಂಡು ಇತ್ತೇನೊಂದು ಒಂತೆ ಪೊರ್ತು ನೀರು ಪಾಡ್ದೀತೆ ಕಣ್ಣೀರು ಸರಿ ಪೋರೆಗೆ ಬಂದು ಬೊಕೇನೊಂತೆ ಇದು ಕಡ್ಲೆ ನಾನು ಇತ್ಲ ದೀತೆ ಒಂದು ಕಡ್ಲೆ ಸರಿಯಾದ ಬೊದುಲ್ದುಂಡು ಇತ್ತೇನಾಯ್ತು ಮಸಾಲೆ ಏನಾಗೆ ತಂದೆ ಮುಂಚಿ ಕೊತ್ತಂಬರಿಗೆ ಏನು ಬೇರ್ ಸೊಪ್ಪು ಆಡ್ದು ಕೊತ್ತಂಬರಿ ಪೊತ್ತಿಗೆ ತಂದಿನ ಒಂಚೂರು ಮಂಜೂಲ್ ಜೀರಿಗೆ ಮೆತ್ತೆ ಬಕ ಉರ್ದ ಬೇಳೆ ಬಕ ಕಡಲೆ ಬೇಳೆ ಒಂಚೂರು ಗೆತ್ತೊಂಡೆವು ಒಂದು ಪೂರ ಸಾಮಾನ್ಯ ಪೊತ್ತುದಿಗೆ ತಂದಿ ನಾನೇ ಇತ್ತೆ ಒಂಜಿ ತಾರಾಯಿಗೆ ತಂದೆ ಕಿಂಜ ಒಂಜಿ ತಾರಾಯಿ ಒಂಚೂರು ಬೆಲ್ಲ ಪಂಡಲಾಯ್ಕ್ ಟೇಸ್ಟ್ ಹಾಪುಡು ಬಕ ಒಂದು ಒಗ್ಗರಣೆಗೆ ಸಾಸೆಮಿ ಕಡಲೆ ಬೇಳೆ ಉರ್ದ ಬೇಳೆ ಬೆಳ್ಳುಳ್ಳಿ ಬಕ್ಕ ಬೇರ್ ಸೊಪ್ಪು ಇತ್ತೆ ಈ ಮಸಾಲೋನ ನಾನು ಮಿಕ್ಸಿ ಜಾರು ಪಾಡ್ದು ಗ್ರೈಂಡ್ ಮಲ್ತಿಗೆ ತೊನ್ನೆ ಸುರುಟು ಒಂತೆ ಸಣ್ಣ ಇನ್ನೆಡು ಬೊಕ್ಕ ತಾರ ಇಲ್ಲ ಬೆಲ್ಲ ನೆಕ್ಕೆ ಪಾಡ್ನು ಫಸ್ಟ್ ಒಂದೇನು ಪೊಡಿ ಮಲ್ತಿಗೆ ತೊನ್ವೆ ಇತ್ತೆ ತಾರ ಇಲ್ಲ ಪಾಡ್ದು ಸರಿ ಮಲ್ತು ಪೊಡಿ ಮಲ್ತಿಗೆ ತಂದೆ ನೀನು ಮಸಾಲ ರೆಡಿ ಆತ್ನೆನ್ನ ಇತ್ತೆ ನನ್ನೆ ತೀತಿನ ಕಡ್ಲೆನ್ ಫಸ್ಟ್ ಬೇಯ್ಯಾರ ದೀಪೇನ ಕಡ್ಲೆ ಅಂತ ಬೇಯ್ಯೋಡು ಒಂಜಿ ಮುಕ್ಕಾಲು ಬಸಿ ಬೇಯಿ ಬೊಕ್ಕ ನಮ್ಮ ಅವನ್ ಪಾಡ್ರೆ ಮತ್ತೆ ಕಡ್ಲೆ ಬೇಯ್ದು ಇತ್ತೆ ಒಂದೇನು ಪೂಂಬೆನ್ ಮೂಡ್ದಿದ್ದೀನೇನು ನೀರು ಅರ್ತದೀತೆ ನೀರು ಅರ್ತದ ಮಸ್ತ್ ಪೊರ್ತದ ಇವರ ಬಲ್ಲಿ ನಮ್ಮ ಬೇಯ್ಯರೆ ಪಾಡ್ಡ ಚೂರು ಪೊರ್ತು ನೀರು ಅರ್ತದ ನೆಕ್ ಪಾಂಡ ಸೈ ಒಂದು ಪಾಡ್ದೆ ಅನಿತ್ತೆ ನೆಕ್ಕಿತ್ತೇನು ಬಾಯಿ ಮುಚ್ಚಿದ್ದು ಒಂದೆಲ್ಲ ಬೇಯ್ಯರೆ ಬಿಡ್ಬೆ ಒಂತೆ ಪೊರ್ತು ಮಕ್ಕವೆನ್ನ ವಿಡಿಯೋ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಒಂದು ಪೂಂಬೆಲ್ಲ ಬೈದುಂಡು ಐಕ್ ರುಚಿಗೆ ಬೋಡ ಏನಾತಿತ್ತೆ ಉಪ್ಪು ಪಾಡ್ವೆ ಕಡ್ಲೆಗ್ಲ ಪೂಂಬೆಗ್ಲ ಬೋಡಿ ತಿನ್ನಾತು ಪಾಡ್ನೇನು ಒಂದೊಂಜಿ ಓಲ್ಡ್ ರೆಸಿಪಿ ಒಂದು ಉಪ್ಪು ಒಯ್ತೊನ್ನಾತು ಬೇಯರೆ ಬಿಡಿಯಾನು ನೀನು ಇತ್ತ ಒಂಜಿ ಕಡಾಯಿ ದೀತಾನೆ ಕಡಾಯಿಗೆ ಒಂಜಿ 5 ಚಮಚದ ಎಣ್ಣೆ ಪಾಡ್ದೆ ಎಣ್ಣೆ ಚೂರು ಜಾಸ್ತಿ ಪಂಡ ರುಚಿ ಆಪುಣೊಂದು ಇತ್ತೆ ಎಣ್ಣೆಗೆ ಸಾಸಿಮಿ ಪಾಡ್ವೆ ಬೆಚ್ಚಾತಿನ ಎಣ್ಣೆಗೆ ಸಾಸಿಮಿ ಪುಡಾಯಿ ಬೊಕ್ಕ ಬೇರ್ ಸೊಪ್ಪು ಪಾಡುವಂತೆ ಪೂಂಬೆ ಒಂತೆ ಕನ್ನ ತೆಪ್ಪುಂಡು ಕೈಪೆ ಎಪ್ಪುಂಡು ಐಕಾದು ಒಂತೆ ಮೂರ್ದು ನಮ್ಮ ದೀವೋಡು ಅದಾಗ ಐತ ಪೂರವು ಕೈಪೆ ಪೋಪುಂಡು ಅದಾಗದನೆ ಮೂರಿಯಡೊಂದು ಚೂರು ಕೈಪೆ ಟೇಸ್ಟ್ ಬರ್ಪುಂಡು ಕನತೆ ದಂಚ ಇತ್ತನಕ್ಕೆ ಬೆಳ್ಳುಳ್ಳಿ ಪಾಡ್ವೆ ಬಕ ಕಡ್ಲೆ ಬೇಳೆಲ್ಲ ಪಾಡ್ವೆ ಅನ್ನಕ್ಕೆ ಕಡ್ಲೆ ಬೇಳೆ ಪಾಡ್ದೊಂದು ಚೂರು ಪೊರ್ತು ಫ್ರೈ ಮಲ್ಪೋಡು ಅಡ್ ಬೊಕ್ಕ ಉರ್ದ ಬೇಳೆ ಪಾಡೋಡು ಪೂಂಬೆದ ಸುಕ್ಕ ಮಸ್ತ್ ರುಚಿ ಆಪುಂಡು ಇಂಚ ಮಲ್ತುಂಡ ಉರ್ದ ಬೇಳೆನ ನೆಕ್ ಪಾಡ್ನಿ ಕಡ್ಲೆ ಬೇಳೆ ಉರ್ದ ಬೇಳೆ ಪಂಡ ಕಮ್ಮೆನೆ ಬರ್ಪುಂಡು ಲಾಯ್ಕ್ ಒಗ್ಗರಣೆ ಬೊಕ ರುಚಿ ಲಾಯ್ಕ್ ಬರ್ಪುಂಡು ಐಕೋಸ್ಕರ ನಮ್ಮ ಊಲ ಸುಕ್ಕ ಬಾಜಿ ಮಲ್ಪನ ಒಂತೆ ಒಗ್ಗರಣೆಗೆ ಒಂದು ಪಾಡೋಡು ಎಡ್ಡೆ ಹಾಪುಂಡು ಒಂದು ಕಾಯನ್ನು ಬೈದನು ಇತ್ತೆ ಒಂದು ಮಸಾಲ ಒಂದು ನೆಕ್ ಪಾಡುವೆ ಬೆಲ್ಲ ಬಕ್ಕ ತಾರಾಯಿ ನೆಕ್ಕೆ ಪಾಡ್ದೆ ಅಂದೇನು ಪಂಡೆ ಫಸ್ಟ್ ಡೇ ಒಂದು ಮಸಾಲ ಲಾಯ್ಕಡು ಎಣ್ಣೆಡು ಫ್ರೈ ಮಲ್ಪೋಡು ಒಗ್ಗರಣೆ ಪಾಡ್ದಿನ ಫ್ರೈ ಅಂಡ ನೆತ್ತ ಟೇಸ್ಟ್ ಡಬಲ್ ಹಾಪುಂಡು ಮಸಾಲ ಫ್ರೈ ಏನು ರುಚಿ ಜಾಸ್ತಿ ಹಾಪು ಮಸ್ತ್ ಲಾಯ್ಕ್ ಹಾಪುಂಡು ಇತ್ತೇನು ಮಸಾಲದಕ್ಕ ಉಪ್ಪು ಪಾಡ್ನು ಎಕ್ಕಡ ಉಪ್ಪು ಪಾಡ್ದು ಬೇಯ್ಪಾದೆ ಒಂದು ತಾರಾಯ್ದ ಮಸಾಲೆಗೋಸ್ಕರ ಉಪ್ಪು ಪಾಡ್ನೇನು ಅವು ಬೇಯ್ತಿನೇನು ಅರ್ಥ ದೀತಿನೇನು ಇತ್ತೆ ಅನ್ನಕ್ಕೆ ಪಾಡೊಂದುಲ್ಲೆ ಸರಿ ಮಿಕ್ಸ್ ಮಲ್ತಿಗೆ ತಂದ್ಕೊಂಡಿನ
ಸರಿ ಅದು ಮಿಕ್ಸ್ ಮಲ್ತಿಗೆ ತಂದೇನೆ. ಬೆಲ್ಲ ಒಂಚೂರು ಜಾಸ್ತಿ ಬೋಡಂಡಲ ಪಾಡೊಲಿ ನಮಕ್ ತೀಪೆದ ಟೇಸ್ಟ್ ಹೆಚ್ಚಲ್ಲ ಆಯ್ಕಾಪುಂಡ ಪಾಡ್ದಿಲ್ಲ ಮಲ್ಪೊಲಿ. ಒಂದಂತೆ ಗುಜ್ಜ ಆಜಾದಿನಂಚ ಟೇಸ್ಟ್ ಬರ್ಪುಂಡು. ರೆಡಿ ಆತಿನೇನೆ ಒಂಜಿ ಪ್ಲೇಟ್ ಪಾಡು ತೋಚಾವೆನಿಗೆ ಎಂಚಾತನ್ ಬಂದು ಒಂಜಿ 2 ನಿಮಿಷ ಬೆಚ್ಚ ಪುಟ್ಟ ಅಂಡ ಸೇವೆನ್ ಬೊಕ್ಕ ಪುಗೆರ ಒಂದುಂಡು ಮಸ್ತ್ ಲಾಯ್ಕ್ ಟೇಸ್ಟ್ ಆತನ ನಿಕುಲ್ಲ ಇಂಚವರ ಟ್ರೈ ಮಲ್ಪಲೆ. ಓಕೆ ಬಾಯ್.